16 ತಿಂಗಳು ನಮ್ಗೆ ನಮಕ್ ಇಂಗ್ಲಿಷ್ ಜನವರಿ ಫೆಬ್ರವರಿ ಮಾರ್ಚ್ ಅಂಚಕ್ ಹೋಗುಡು ತುಳುವರಿ ಕಂಚತ್ತು ಪಗ್ಗು ಬೇಷ ಕಾರ್ತಿಲ್ ಆಟಿ ಸೋನಾ ನಿರ್ನಾಲ ಜಾರ್ದ ಪಿರಾದ ಬಂತಿಲ್ ಮಾಯಿ ಸುಗ್ಗಿ ಆಟಿದ ಬಕ್ಕ ಅರೆಗಾಲ ಮಾಯಿದ ಬಕ್ಕ ಮರಿಯಲ್ಲ ಅಂಚಾದುಪ್ಪನಾಗ ಈ ಆಟಿದ ಪೊರ್ಲುನು ಐತ ತಿರ್ಲಿನ ನಮ್ಮ ಕೆರಿಯೋಡುಂದ ಅಂಡ ನಮ್ಮ ತುಳುನಾಡು ಏತು ಪೊರ್ಲುಂಡು ದಾಯಕ ಹಿರಿಯಾಕುಲು ಆಟಿ ತಿಂಗೋಲುನ ನಮ್ಮ ಇದು ದಾಯಕ ವಿನಾಚರಣೆ ಮಲ್ಪ ಬಾಕಿದ ತಿಂಗೋಲುಡ ವಿಶೇಷ ಇತ್ತುಂಡಲ ಆಟಿಡಿ ಇತ್ತಿನಾತ ಸುಖ ದುಃಖ ಕಷ್ಟ ಸುಖ ಬೇತ ತಿಂಗೋಲುಡು ಇಜ್ಜಿ ದಾಯಪಡಂದ ಒಂಜಿ ಎಕ್ಕಂದೆಲ್ದ ತಿಂಗೋಲು ಸಂಕ್ರಮಣದ ಕಾಲಗೆ ಒಂಜಿ ದೇಟ್ಟು ಸಂಕ್ರಾಂತಿ ಬಕ್ಕೊಂಜಿ ಸಂಕ್ರಾಂತಿಗೆ ಬನ್ನಾಗ ನಂಕೊಂಜಿ ಎಕ್ಕಂದೇಲು ವರ್ಷ ಈ ಸರ್ತಿ ಬತ್ತು ನಂಜದ ಆಟಿದ ಅನುಭವ ಆದಿಪ್ಪು ಇದನ್ನ ಅರೆಗಲ ಆಟಿಡ್ಲ ಮರಿಯಲನಿ ಇತ್ತು ಜತ ಆಟಿದ ಪಾತ್ರೆಯಲ್ಲಿ ಕುಸಿಜ್ಜಿ ಈ ಮಾತ್ರ ಅಂತ ದೊಂಬಗಾಯ್ತಿದ್ದು ಆಟಿದ ದೊಂಬು ಪಂಡ ಆನದ ಬೇರೆ ಕೂಡ ಉಂಡ್ಗೆ ಆತ ಚಮಕಾರಗೆ ಗೊತ್ತಿಗೆ ಆಯ್ತ ಬೆಚ್ಚ ಆತ ದೊಂಬು ಪಂಡದು ಅಂಚಾದ ಈ ಸರ್ತಿ ನಮ್ಮ ಬುಡನಿಂದ ಬರ್ಸ ಬತ್ತಿನ ಅವರ ಇಲ್ಲದಲ್ಲ ಈ ಕುಲ್ಲದು ಅವಳ ಇಂಚಿನ ಇಲ್ಲ ಓಡ್ದ ಇಲ್ಲ ಕುಲ್ಲದುಂಡ ನಮಕ್ ಒಂತ ಬೆಚ್ಚನೆ ಗೊತ್ತಾದು ಕುಗ್ಗೆತ್ತ ದಾಯಪಂಡ ದಿಕ್ಕೇಳು ಪಾಡುವ ನಮ್ಮ ಉಪ್ಪು ದಿಕ್ಕೇಳು ಬಂಕುವ ಕರ ಬಿಸಲೆ ಕಲಸುವ ಓಡಿದ ಲೆಕ್ಕ ನಮ್ಮ ಒಂದ ಪಾಪ ಸಕಲಂಡಲ ನಮ್ಮ ಸಲಕರಣೆ ಹಿರಿಯಾಕುಲು ಪಾಪದ ಮಟ್ಟಿಡೆ ಆಟಿ ಕರ್ತದೇರು ದಾಯಪಂಡ ವೈಜ್ಞಾನಿಕತೆ ಬಂದಾಗ ನಮ್ಮ ದುಂಬು ಪೋಡೆ ದಾಯಪಂಡ ನಿಂತ ನೀರಲ್ಲ ಹೊಸತ್ತು ಬಂದಾಗ ನಮ್ಮ ಪರತ್ತಿಗೆ ನಿಗಿಪುರತ್ತು ಆಂಡಲ ನಿಂಚಾವ ನೋಡಾತು ದಾಯಪಂಡ ವಿಜ್ಞಾನ ಬರೋದುಂಟಂತೆ ಆಟ ಲೆಕ್ಕೊಂಡ ನಮ್ಮ